ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಮೂಲು ರಾಗಿ ಮುದ್ದೆ ಮಲ್ತು ತೋಜೋ ಒಂದುಲ್ಲೆ ಅವು ಎಂಚ ಮಲ್ಪುನು ಒಂದು ಯಾನಿಕ್ಲೆಗ್ ತುಂಬ ಸುಲಭ ರೀತಿಡು ಅವಿನ ಎಂಚ ಮಲ್ಪುನೊಂದು ಪನ್ಪೆ. ನಿಗ್ಲು ಮಸ್ತ್ ಟೈಮ್ಡು ರಾಗಿ ಮುದ್ದೆ ತಿನ್ನೋಡು ಎನ್ನೊಂದು ಇತ್ತಡ ಖಂಡಿತವರ ಇಂಚ ಮಲ್ತದು ತಿನ್ನಲೆ ನಿಗ್ಲೆ ಪೂರಗಲ್ಲ ಮಸ್ತ್ ಇಷ್ಟ ಆಪುಂಡು. ಇತ್ತೆ ಯಾನ್ ಮೂಲು ಒಂಜಿ 250 ಗ್ರಾಮ್ ಆವು ಯಾನ್ ಒಂಜಿ ಮಲ್ಲ ಬೌಲ್ಡ್ ಪಾಡ್ದು ದಿವೊಂಡೆ. ದಯ ಬೌಲ್ಡ್ ಪಾಡ್ನಿ ಬಂಡ ಅವೇ ಮೆಜರ್ ನಿಕ್ಲೆಗ್ ನೀರ್ಲ ಪಾಡ್ರೆ ಆಪುಂಡು ಐಕ್ ಪನ್ನಿ. ನಮ್ಮ ಒವು ಬೌಲ್ಡ್ ರಾಗಿ ಹಿಟ್ಟದೆ ತೊಂದನ ಅವೇ ಬೌಲ್ಡ್ ನೀರು ಪಾಡೋಡು ಅತನ ನಿಗಲ ಹದ ಸರಿ ಆಪುಂಡು. ಇತ್ತೆ ತುಲೆ ನಾನು ಫಸ್ಟ್ ಆ ರಾಗಿ ಹಿಟ್ಟನ್ನು ಒಂಜಿ ನೆಟ್ ಸೋನ್ ಮಲ್ತೊಂದುಲ್ಲೆ ಐಟ್ ತಾಲಾಂಡ ಕಜಾವ್ ಇತ್ತಂಡ ಪಂದ್ ಬೊಕ ನಮಕ್ ಮಸ್ತ್ ಐತ ಪೊಡಿ ಬೋಡ ಏನಿ ಐತ ಧೂಳಿಪ್ಪರೆ ಬಲ್ಲಿ ನೈಸ್ ಪೊಡಿ ಬೋಡು. ಇತ್ತೆ ಮುಲ್ಪೆನ ಒಂಜಿ 2-3 ಚಮಚ ಅರಿತ ಹಿಟ್ಟಲ ದಿಯೊಂದೆ ಅವು ದಾಯಗಂದು ಬೊಕ್ಕ ಪನ್ಪೆ. ಇತ್ತೆ ತುಲೆ ಒಂಜಿ ತೋಪುಗು ಯಾನ್ ಪಂಡೆ ನಿಗ್ಲೆ ಫಸ್ಟಿಗೆ ಅವೇ ಬೌಲುಡು ಯಾನು ಒಂಜೇ 3/4 ಬೌಲ್ ಒಂಜಿ ಬೌಲುಲ ಕೂಡ 3/4 ಬೌಲು ನೀರು ಪಾಡುವೆ. ಈತ ನೀರು ಬೋಡು ನಮಕ್ ಒಂಜಿ ಬೌಲ್ ಹಿಟ್ಟಿಗೆ ಒಂಜಿಯೇ 3/4 ಬೌಲ್ ನೀರು ಬೋಡು. ಇತ್ತೆ ಒಂದು ನೀರನ್ನು ನಮ್ಮ ಬೆಚ್ಚಾವರೆ ದೀಕ ತುಲೆ ಒಂದೇನು ಮುಚ್ಚಳ ಬುಚ್ಚಿದು ನಮ್ಮ ಬೆಚ್ಚಾವಡು ಅಂಚನೆ ಮುಡ್ಕ ಗ್ಯಾಸ್ಡ್ ಒಂದು ಅಲೆ ಬೆಚ್ಚಾಂಡ್ ನಮಕ್ ಈತ ಬೆಚ್ಚಾಂಡ ಯಾವು ಇತ್ತೆ ನಮ್ಮ ಅವು ಹಿಟ್ಟಿಡ್ದು ಒಂಜಿ 2 ಸ್ಪೂನ್ ಹಿಟ್ಟನ್ನು ಈ ನೀರಿಗೆ ಪಾಡ್ದು ನೀಟಾದ ಮಿಕ್ಸ್ ಮಲ್ಪುಗ. ಒಂದು ದಾಯಿಗಿಂಚ ಮಲ್ಪುನು ಪಂಡ ನಮ್ಮ ಬೊಕ್ಕ ಹಿಟ್ಟು ಪಂಡಂಗ ಆ ಗಂಟಿ ಇಜ್ಜಂದೆ ಶೋಕು ಮಿಕ್ಸ್ ಆಪುಂಡು. ಇತ್ತೆ ಫಸ್ಟಿಗೆ ನಮ್ಮ ಒಂದೇನು ಇಂಚ ಪಾಡ್ದು ಮಿಕ್ಸ್ ಮಲ್ತಂಡ. ಇತ್ತೆ ಮೂಲು ಒಂಜಿ ಚಮಚ ನೆಯ್ಯಿ ಪಾಡ್ಯೆ ಒಂಜಿ ವೇಳೆ ನಿಕ್ಲ ನೆಯ್ಯಿ ಇಜ್ಜಿಂದ ಎಣ್ಣೆಲ ಯೂಸ್ ಮಲ್ಪೊಲಿ ಎಣ್ಣೆಲ ಪಾಡೊಲಿ ಒಂಜಿ ಚಮಚ ಯಾನ್ ಮೂಲು ನೆಯ್ಯಿ ಪಾಡ್ಯೆ ತುಲೆ. ಇತ್ತೆ ಒಂದು ನಮ್ಮ ಮುಚ್ಚಳ ಮುಚ್ಚಿದು ಸರಿ ಒಂಜಿ ಅರ್ಧ ಚಮಚ ಉಪ್ಪುಲ ಪಾಡ್ಯ ನೆಟೆ ನಿಕ್ಲೆ ಉಪ್ಪು ಬೋಡಾಂಡ ಮಾತ್ರ ಪಾಡ್ಲೆ ಈಜಿಂದ ಬೊಡ್ಚೆ. ಇತ್ತೆ ನಮ್ಮ ಒಂದೇನು ಮುಚ್ಚಳ ಮುಚ್ಚಿದು ಕೊದ್ಯರೆ ಬುಡ್ಕ ತುಲೆ ಒಂದು ಇಂಚ ಸರಿ ಕೊದ್ಯೋಡು ಅಪ್ಪಗೆ ನಾನೊಂಜಿ 2 ಸ್ಪೂನ್ ಅರಿತ ಹಿಟ್ಟು ಕಡೆ ಪಂಡೆ ನಿಕ್ಲೆಡ ಅವೆಲ್ಲ ನೆಕ್ಕೆ ಪಾಡ್ಯ. ಅರಿತ ಹಿಟ್ಟು ದಾಯ ಪಾಡ್ನು ಪಂಡ ಬೊಕ್ಕ ನಮಕ್ ಖಾಲಿ ರಾಗಿ ಮುದ್ದೆನೇ ಅಂಡ ನಮಕ್ ತಿನ್ನ ಫುಲ್ಲು ಕೂಲಿಗೆ ಪೂರ ಅಂಟೊಂಬುಂಡು ಐಕೆ 2 ಸ್ಪೂನು ಅರಿತ ಹಿಟ್ಟು ಪಾಡ್ನಿ. ಇತ್ತೆ ಮೂಲೆಯಾನು ಅವು ರಾಗಿ ಹಿಟ್ಟನ್ನು ಪೂರ ನೆಕ್ಕ ಪಾಡ್ದು ಶೋಕು ಮಿಕ್ಸ್ ಮಲ್ಪೆ. ಇತ್ತೆ ನಾನು ಒಂತೆ ಪಾಡ್ದು ವರ ಮಿಕ್ಸ್ ಮಲ್ತೊಂಬೆ ಕೂಡ ನಾನೊಂತೆ ಪಾಡ್ದು ಮಿಕ್ಸ್ ಮಲ್ಪೆ. ನಿಗುಲು ಮೀಡಿಯಮ್ ಫ್ಲೇಮ್ಡೆ ಗ್ಯಾಸನ್ನು ದೀದು ಇಂಚ ಮಿಕ್ಸ್ ಮಲ್ಪಲೆ. ಮಿಕ್ಸ್ ಮಲ್ಪನ ಮಾತ್ರ ಸರಿಟೆ ಮಿಕ್ಸ್ ಮಲ್ಪಲೆ ತುಲೆ ಇಂಚ ನೀಟಾದ ಮಿಕ್ಸ್ ಮಲ್ಪುಡವು. ಈಜಿನ ಅಲ್ಪ ಅಲ್ಪ ವೈಟ್ ಒರಿಯುಂಡು ಆ ಉರಿಯರೆ ಬಲ್ಲಿ ನಿಗ್ಲು ಆಯ್ನತ್ತು ಇಂಚನೆ ನೀಟಾದ ಮಿಕ್ಸ್ ಮಲ್ಪಲೆ. ನಮ್ಮ ಗ್ಯಾಸ್ ಮೀಡಿಯಮ್ ಫ್ಲೇಮ್ಡೆ ಇಪ್ಪುಡು ಫಾಸ್ಟ್ ದೀಪನ ಬೊಚ್ಚೆ ಇಂಚನೆ ನಮ್ಮ ಒಂಜಿ 2-3 ನಿಮಿಷ ಇಂಚನೆ ಮಿಕ್ಸ್ ಮಲ್ತದ ಆಯಿ ಬೊಕ್ಕ ನಮ್ಮ ಒಂದೇನು ಮುಚ್ಚಳ ಮುಚ್ಚಿದು ಒಂಜಿ 5 ನಿಮಿಷ ಬುಡೋಡು. ಅವು ದಾಯ ಬುಡುಪುನಂಡ ಅವು ಐತ ಹಬೇಟೆ ಅವು ಬೇಯ್ಪುಂಡು ಐಕ್. ಇತ್ತದಲ್ಲಿ ಇಂಚನೆ ನೀಟಾದ ಮಿಕ್ಸ್ ಮಲ್ತದು ಯಾನು ಮುಲ್ಪ ಒಂಜಿ 5 ನಿಮಿಷ ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡ್ಪೆ. ಅವು ಐತ ಹಬೇಟೆ ಚೂರು ಬೇಯ್ಪುಂಡು. ಮಾತ್ರ ಗ್ಯಾಸನ್ನು ಸ್ಲೋ ಫ್ಲೇಮ್ಡ್ ದಿವೋಡು ಮೀಡಿಯಮ್ ಮತ್ತು ಸ್ಲೋ ಫ್ಲೇಮ್ಡ್ ದೀದು ನಮ್ಮ ಇಂಚ ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡೋಡು. ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತಿಜರ ಪ್ಲೀಸ್ ನಿಕ್ಲು ಸಬ್ಸ್ಕ್ರೈಬ್ ಆಲೆ ಬೊಕ ಅಂಚನೆ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆಗ್ಲ ಮರಪೊಡ್ಚಿ. ನಿಗಲ್ನ ಲೈಕ್ ಕಮೆಂಟ್ ಎಂಕ್ ಮಸ್ತ್ ಒಂಜಿ ಪ್ರೋತ್ಸಾಹ ಕೊರ್ಪುಂಡು. ಮುಲ್ಪ ತುಲೆ ಒಂದು 5 ನಿಮಿಷ ಆಂಡ್ 5 ನಿಮಿಷ ಆಯಿ ಬೊಕ್ಕ ನಮ್ಮ ಇಂಚ ಕುಡೋರ ನೀಟಾದ ಮಿಕ್ಸ್ ಮಾಡ್ಬಿಡ್ತುಲೆ ಎಂಚ ಬತ್ತಣ ತುಲೆ ನಮ್ಮ ಹಿಟ್ಟು ಶೋಕಾದ ಮಿಕ್ಸ್ ಆತಂಡು ತುಲೆ. ಫ್ರೆಂಡ್ಸ್ ಈತೆ ರಾಗಿ ಮುದ್ದೆಡು ಬೇಯ್ತದಾಲ ಮಲ್ಲ ವಿಷಯ ಇಜ್ಜಿ ಖಾಲಿ ನಮ್ಮ ಒಂಜಿ ಬೇಯ್ಪವನ ಒಂಜಿ ಅಳತೆ ಕರೆಕ್ಟ್ ಇತ್ತಂಡ ಆಂಡ್ ತುಲೆ ಇತ್ತೆ ಇಂಚ ಆಂಡ್ ಒಂದೇ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು. ಒಂಜಿ ಪ್ಲೇಟ್ಡ್ ನಮ್ಮ ಒಂಜಿ ಚಮಚ ನೆಯ್ಯಿ ಪಾಡ್ಗ ಇಜಿಂದ ನಿಗ್ಲು ಎಣ್ಣೆಲ ಪಾಡೊಲಿ ಪಾಡ್ದು ನಮ್ಮ ಅವೇನು ಆ ತೋಪುಡಿತ್ತಿನ ಪೂರ ರಾಗಿದ ಹಿಟ್ಟು ನಮ್ಮ ರೆಡಿ ಮಲ್ತಿತ್ತ ಅವೇನು ಈ ಪ್ಲೇಟಿಗೆ ಪಾಡೋಡು ಬೆಚ್ಚ ಉಂಡು ತುಲೆ. ಇತ್ತೆ ಅನ್ ಪೂರ ಅವೇನು ಪ್ಲೇಟಿಗೆ ಪಾಡ್ದು ನಮ್ಮಂತೆ ಬೆಚ್ಚನೆ ಮುದ್ದೆ ಮಲ್ಪುಡು ಹಿಟ್ಟನ್ನು ಮಸ್ತ್ ಬೆಚ್ಚ ಹತ್ತು ಮಸ್ತ್ ಬೆಚ್ಚ ಪತ್ತಿಯರಿಗೆ ಆಪುಜವು ಕೈಗೆ ಪತ್ತೊಂಬುಂಡು
ಅಂಚೆ ಬಂದು ಮಸ್ತ್ ಚಪ್ಪೆ ಆಯ್ಬೇಕಲ್ಲ ನಮ್ಮ ರಾಗಿ ಮುದ್ದೆ ಮಲ್ಪರೆ ಆಪುಜಿ ಎಡ್ಡೆ ಆಪುಜಿ ಮಲ್ತಂಡ ಐಕ್ ಮೀಡಿಯಮ್ ಅವು ಹದ ಬೆಚ್ಚ ಇಪ್ಪನೇ ನಮ್ಮ ರಾಗಿ ಮುದ್ದೆ ಮಲ್ಪುಡು ಐಕೆ ಅನ್ಮೂಲ್ತಲೆ ಒಂಜಿ ವಾಟಿಡ್ ನೀರು ದೆತ್ತೊಂದೆ ಅವು ನೀರಿಗೆ ನಮ್ಮ ಕೈ ಮುರ್ಕದು ಫಸ್ಟ್ ಇಂಚತಲೆ ಹಿಟ್ಟನ್ನು ಇಂಚ ಮಿಕ್ಸ್ ಮಲ್ತೊನೋಡು ಕೈಟೊಂತೆ ಶೋಕ್ ಮಲ್ಪೊಡು ನಾದೋಡು ಅತನಾಗ ನಮ್ಮ ಹಿಟ್ಟು ರಾಗಿ ಮುದ್ದೆ ನೀಟಾದ ಒಲ್ಪಲ ಗಂಟು ಒಂಜಿ ವೇಳೆ ಗಂಟುವರೆ ದಿತ್ತಂಡಲ್ಲ ನಿಕ್ಲ ಮಿಕ್ಸ್ ಮಲ್ಪನ ಅವಿತ್ತು ನಮ್ಮ ಇಂಚ ಚಪಾತಿ ಹಿಟ್ಟು ಕಲತಿಲಕ ಕಲತ್ತಂಡವರ ಒಂಜಿ ನಿಮಿಷ ಅವು ನಮ್ಮ ರಾಗಿ ಮುದ್ದೆ ಶೋಕ್ ಬರ್ಪುಂಡು ತುಲೆ ನಿಗಲು ಗಡಿ ಗಡಿ ಬೆಚ್ಚ ಉಂಡು ಒಂದು ಮಸ್ತ್ ಬೆಚ್ಚ ಉಂಡು ಐಕೆ ಅಂಚೂರು ಮಿಡ್ಲು ನೀರಿಗೆ ಕೈ ಪಾಡ್ದು ಇಂಚ ಮಲ್ತೊಂದುಲ್ಲೆ ಐಕ್ಯಾನ್ ಅರ್ಧ ಹಿಟ್ಟನ್ನು ತುಲೆ ಮಸ್ತ್ ಬೆಚ್ಚ ನಾವು ಕೈ ಟಾವೊಂದಿಜ ಐಕೊಂಜಿ ಚೌಂಟುಡು ಕಟ್ ಮಲ್ತದ ಅರ್ಧ ಹಿಟ್ಟನ್ನು ಸಪ್ರೇಟ್ ದಿವಂಡೆ ಬೊಕೊಂತೆ ಅರ್ಧ ಹಿಟ್ಟನ್ನು ಇಂಚನ ತುಲೆ ಚಪಾತಿ ಹಿಟ್ಟು ಕಲತಿಲಕ್ಕನೆ ಕಲತದ ಎಲ್ಲೆಲ್ಲಿಯ ಉಂಡೆ ಮಲ್ಪೆ ಮಸ್ತ್ ಬೆಚ್ಚ ಉಂಡು ಒಂದು ಚಪ್ಪೆ ಆಯ್ಬಕ್ಕ ನಮಕ್ ಮಲ್ತಂಡ ರಾಗಿ ಮುದ್ದೆ ಆತು ಶೋಕು ಬರ್ಪುಜಿ ತುಲೆ ಇಂಚನೆ ನಮ್ಮ ಅವೇನು ನಿಕ್ಲು ಏತ್ ಮಲ್ಲ ಬೋಡು ಆತೇ ಹಿಟ್ಟನ್ನು ದೆತೊಂದು ಉಂಡೆ ಮಲ್ತಂಡ ಅಂಡ ರೌಂಡು ಬಟ್ಟ ಅಲ್ಲಿಡದಲೆ ಇಂಚ ನಿಗಲು ಕೈಗೆ ಚೂರು ಎಣ್ಣೆ ಇಜ್ಜಿನ ನೀರು ಇಂಚ ಮುಟ್ಟೋದು ಇಂಚನೆ ರೌಂಡ್ ತಿರ್ಗದು ಒಂಜಿ ಬಾಲ್ದ ಲೆಕ್ಕ ಮಲ್ತಂಡ ಆಂಡ್ ನಮ್ಮ ರಾಗಿ ಮುದ್ದೆ ರೆಡಿ ತುಲೆ ಫ್ರೆಂಡ್ಸ್ ರಾಗಿ ಮುದ್ದೆ ಮಲ್ಪರೆ ಏತು ಸುಲಭ ಖಂಡಿತ ನಿಕ್ಲು ಏರ್ಲ ಒಂದೇನು ಈಸಿ ಮಸ್ತ್ ಸುಲಭವಾದ ಇಲ್ಲಡು ಮಲ್ಪೊಲಿ ಮಾತ್ರ ಮಸ್ತ್ ಒಂಜಿ ಆರೋಗ್ಯಕರವಾಯಿನ ಒಂಜಿ ರೆಸಿಪಿ ಒಂದು ನಮ್ಮ ಒಂಜಿ ಒಂದು ರಾಗಿ ಮುದ್ದೆ ನಿಕ್ಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಎಂಚಾತನಂದು ಎಂಕ್ ಪನಿಯರೆ ಮರಪೊಡ್ಚಿ ನೆಕ್ ಮಸ್ತ್ ಒಂಜಿ ಸೂಟ್ ಆಪುನ ಬಸ್ಸಾರು ಪನ್ಪೆರು ಬಸ್ಸಾರು ಪಂಡ ಸೊಪ್ಪುದ ಒಂಜಿ ಸಾರು ಇಜ್ಜಿಂಡ ಮಟನ್ ಸಾರು ಇಜ್ಜಿಂಡ ಕೋರಿದ ಸಾರು ಮಸ್ತ್ ಎಡ್ಡೆ ಆಪುಂಡು ಯಾನ್ ಮುಲ್ ಕೋರಿದ ಸಾರದೊಟ್ಟಿಗೆ ನಿಕ್ಲಿಗೆ ರಾಗಿ ಮುದ್ದೆ ಇಂಚ ತಿನ್ಪುನೊಂದುಲ ಪನ್ಪೆ ಒಂದು ರಾಗಿ ಮುದ್ದೆನ ತುಲೆ ಇಂಚನೆ ನಮ್ಮ ಒಂಜಿ 1/4 kg ಹಿಟ್ಟಡ್ ಈತ್ ಮಲ್ಲ ಮೀಡಿಯಮ್ ಸೈಜ್ ಒಂಜಿ ಆಜಿ ರಾಗಿ ಮುದ್ದೆ ಮಲ್ಪೊಲಿ ತುಲೆ ಆಜಿ ರಾಗಿ ಮುದ್ದೆ ಮಲ್ತದ ತಿನ್ನುಲಿ ಒಂದು ನಮ್ಮ ಶುಗರ್ ಪೇಷಂಟ್ ಏರೆಗ್ಲ ತಿನ್ನುಲಿ ಶುಗರ್ ಪೇಷಂಟ್ ನಗಲೆ ಪ್ರೋ ಚಪಾತಿ ತಿನ್ಪೆರು ಅಂಚೆ ಒಂಜಿ ಪೊರ್ತು ರಾಗಿ ಮುದ್ದೆಲ ತಿಂಡ ಹೆಲ್ತ್ಗ್ಲ ಎಡ್ಡೆ ಪೂರೈಕ್ಲ ಒಂದು ಎಡ್ಡೆನೆ ನಮಕ್ಲ ಮಸ್ತ್ ಒಂಜಿ ಎಡ್ಡೆ ಒಂದು ನಮ್ಮ ಉತ್ತರ ಕರ್ನಾಟಕಡು ಜಾಸ್ತಿ ಒಂದೇನು ತಿನ್ಪೆರು ನಮ್ಮ ಸೌತ್ದಾಗಲು ಕಡಿಮೆ ಆಂಡ ಒಂದು ಮಸ್ತ್ ಒಂಜಿ ಹೆಲ್ತಿ ಆರೋಗ್ಯಕರವಾಯಿನ ರೆಸಿಪಿ ಅಂಚನಿಗಳು ಖಂಡಿತವರ ಟ್ರೈ ಮಲ್ಪ್ಲೆ ನಿಕ್ಲೆ ಪೂರಗಲೆಲ್ಲ ತುಲೆ ಏತ್ ಸಾಫ್ಟ್ ಬೈದನ ತುಲೆ ಒಂದು ನಿಕ್ಲೆ ಪೂರಗಲೆಲ್ಲ ಎನ್ನ ಈ ರೆಸಿಪಿ ಇಷ್ಟ ಆನಂದ್ ಎನ್ನುವೆ ತುಲೆ ಯಾನಿತ ಒಂಜಿ ಸರ್ವಿಂಗ್ ಪ್ಲೇಟ್ಗೆ ಒಂದೇನು ಸರ್ವ್ ಮಲ್ತದ ತೋಜ ಒಂದುಲ್ಲೆ ನನ್ನ ಒಂತೆ ಪೊರ್ತಾವನ ಒಂಚೂರು ಬಯ್ಯ ಅವನಗ ನಿಗ್ಲು ಏತ್ ಪೊರ್ತು ಬೋಡನದಿಲ್ಲಿ ಆತ ಒಂದು ಗಟ್ಟಿ ಆಪುಜಿ ತುಲೆ ಫ್ರೆಂಡ್ಸ್ ಕೋರಿ ಸಾರದೊಟ್ಟಿಗೆ ರಾಗಿ ಮುದ್ದೆ ಏತ್ ಶೋಕು ತೋಜೊಂದುಂಡು ಅಂಚನೆ ತಿನಿಯರೆಲ್ಲ ಮಸ್ತ್ ಖುಷಿ ಆಪುಂಡು ಅಪಣ ದಾಯಗ್ ತಡ ನಿಗುಲ್ಲ ಇನಿ ಒಂದೇನು ಟ್ರೈ ಮಲ್ಪಲೆ ಎಂಚಾತನಂದು ಎಂಕೊಂಜಿ ಪನಿಯರೆಗ್ಲ ಮರಪೊಡ್ಚಿ ತುಲೆ ಫ್ರೆಂಡ್ಸ್ ಆರೋಗ್ಯಗೂ ಒಂಜಿ ಎಡ್ಡೆ ಆಯಿನ ಒಂಜಿ ರೆಸಿಪಿ ರಾಗಿ ಮುದ್ದೆ ಒಂದಿನ ಇಂಚ ತಿನ್ಪಿನಿ ಪಂಡ ಫಸ್ಟ್ ನಮ್ಮ ಕೈನ ಫಸ್ಟ್ ಇಂಚ ಸಾರಿಗೆ ಮೆತ್ತ ಒಂದು ಬೊಕ್ಕ ರಾಗಿ ಮುದ್ದೆಡು ಒಂಜಿ ಸೈಡ್ ಒಂಜಿ ಪೀಸ್ ತೆತ್ತ ಅವಿನ ಇಂಚ ರೌಂಡ್ ಮಲ್ತದ ಬೊಕ್ಕ ನಮ್ಮ ಆ ರಸಟ್ ಗಸಿಟ್ಟು ನಮ್ಮ ಮಿಕ್ಸ್ ಮಲ್ತದ ಒಂದೇನು ನಿಂಗೋಡು ಅಗ್ಗೆರೆ ಬಲ್ಲಿ ಅಗ್ಗಿಂದ ಕೂಲಿಗೆ ಪತ್ತೊಂಡು ಅಂಚಾದ ಒಂದೇನು ನಿಂಗೋಡು ತುಲೆ ಇಂಚನೆ ನಮ್ಮ ಪ್ರತಿ ಸಲ ರಾಗಿ ಮುದ್ದೆನ ಇಂಚನೆ ತಿನ್ಪಿನಿ ಆತೆ ಫ್ರೆಂಡ್ಸ್ ಬೊಕ್ಕದಾಲ ಇಚ್ಚಿ ಅಪಂಡ ನಿಗ್ಲವರ ಟ್ರೈ ಮಲ್ಪರು ಬಂದು ಎನ್ನುವೆ ನಿಕ್ಲೆ ಪೂರಕ್ಲಿಗ್ಲ ಎನ್ನ ಈ ವಿಡಿಯೋ ದಿನಕ್ಕೆ ಮಸ್ತ್ ಒಂದು ಧನ್ಯವಾದ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಶೇರ್ ಮಲ್ಪರೆ ಮರಪೊರ್ಚಿ ಓಕೆ ಬಾಯ್